ಅಕ್ಷಯ ತೃತೀಯ ತಿಥಿತ ದಿನ ಕೊರ್ನ ದಾನ ಮಲ್ತಿನ ಹೋಮ ಅವು ಏಪೊಗ್ಲ ಮುಗಿಪುಜಿಂದ್ ಸನಾತನ ಸಂಸ್ಥೆದ ಧರ್ಮ ಪ್ರಸಾರ ಸೇವಕಿ ಶಿಲ್ಪಕರಿ ಪಂತಿರು. ಆರ ಅಕ್ಷಯ ತೃತೀಯದ ಮಹತ್ವ ತೆರಿಪಾದಿರು. ಇತ್ತೆ ಕೆಲವು ವರ್ಷಲಿಡ್ದು ಅಕ್ಷಯ ತೃತೀಯ ಬಗೆಟ್ ಜನಕ್ಲು ಭಾರಿ ಉಮೇದುಡುಲ್ಲೆರ್. ಬಂಗಾರ ಪದ್ದೈದೆ ತೊನೆರೆ ಈ ದಿನ ಭಾರಿ ಎಡ್ಡೆಂದ ಆತುಂಡು. ಸನಾತನ ಸಂಸ್ಥೆ ಹಿಂದುಳಿನ ಪರ್ಬ ಆಚರಣೆ ಬೊಕ್ಕ ಕೆಲವು ವಿಶೇಷ ಸಂಗತಿಲಿನ ಮಹತ್ವನು ಸಾರ್ದು ಪನೊಂದುಂಡು. ಅಂಚನೆ ಸಂಸ್ಥೆದ ಧರ್ಮ ಪ್ರಸಾರ ಸೇವಕಿ ಶಿಲ್ಪ ಕರಿ ಅಕ್ಷಯ ತೃತೀಯ ತಿಥಿ ದಿನತ ಮಹತ್ವ ತೆರಿಪಾದಿರು. ಅಕ್ಷಯ ತೃತೀಯನು ಕೆಲವೇರು ವೃತ ಆದ ಆಚರಣೆ ಮಲ್ಪುವೆರು, ನನ ಕೆಲವೇರು ಪರ್ಬ ಆದ ಆಚರಣೆ ಮಲ್ಪುವೆರು. ಅಕ್ಷಯ ಫಲಕೊರ್ಪುನ ಈ ದಿನತ ಬಗೆಟ್ ಶ್ರೀಕೃಷ್ಣ ಯುಧಿಷ್ಠಿರಾಗ ಮಹತ್ವನು ತೆರಿಪಾದಿರು. ಈ ದಿನ ಕೊರ್ನ ದಾನ ಮಲ್ತಿನ ಹೋಮ ಏಪೊಗ್ಲ ಮುಗಿಪುಣೆ ಎಂದು ಇಜ್ಜಿ. ಅಂಚಾದ್ ಅಕ್ಷಯ ತೃತೀಯ ಅಂದ್ ಪಂತಿರು. ಸತ್ಯಯುಗ ಮುಗಿದು ತ್ರೇತಾಯುಗ ಶುರುವಾಯಿನ ದಿನ ಅಕ್ಷಯ ತೃತೀಯ ಆದುಂಡು ಶಿಲ್ಪ ಕರಿ ಪನ್ಪೆರು. ಪ್ರಾಚೀನ ಕಾಲದ ಮದನರತ್ನ ಎಂಬ ಹೆಸರಿನ ಸಂಸ್ಕೃತ ಗ್ರಂಥದಲ್ಲಿ ಕೊಟ್ಟಿರುವಂತೆ.